ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಸೊ ಮಾತೆಲ್ಲ ಜೇದೆ ಅಂಚಾದ ಯಾನು ಮೆಲ್ಲ ಪಾಜರೊಂದುಲ್ಲೇರು. ಸೊ ಯಾನು ಮೂಜರೆಕ್ ಲಕ್ಕದ ರಪ್ಪ ರಪ್ಪ ಮೀಯೆ ಯಾನು ದೂರ ಪೋಂದುಲ್ಲೆ ಪಂಡ ಪುರಲ್ಗ್ ಪಾದಯಾತ್ರೆ ಪಿದ್ದಾಡ್ದ. ಸೊ ಎಂಕ್ಲು ಎನ್ನಂಡೆ ಪಿದ್ದಾಡ್ದಿನತ್ತು 3 years ಬ್ಯಾಕ್ ಎಂಕ್ಲು ಎನ್ನದಿತ್ತ. ಬಟ್ ಫೈನಲಿ ಇನಿ ಪೋಪಿನ ದಿನ ಬತ್ತುಂಡು. ಡ್ರೀಮ್ಸ್ ಕಮ್ ಟ್ರೂ. ಎನ್ನಂದೆ ಪೋಪಿನ ಬೇತೆ ಒಂಜಿ ಎನ್ನದು ಒಂಜಿ ಆ ದಿನ ಬನ್ನಗ ಅಪ್ಪನ ಖುಷಿಯೇ ಬೇತೆ. ಸೊ ಯಾನು ಬೇಗ ಪೂರ ಮೀದು ಬೊಕ್ಕ ಅತ್ತಿಗೆ ಮೀಯರೆ ನೀರ್ದಿಯಾನು. ಸೊ ಎಂಕ್ಲಿತ್ತೆ ಪಿದಾಡಿಯ ನಾಲರೇಕಾನಗ ಎಂಕ್ಲಿತ್ತೆ ಪಾದಯಾತ್ರೆ ಪಿದಾಡಿಯ ಏತಂಗಿತ್ತೆ ನಾಲು 4:41 ಅಂಡ್. ಸೊ ಇತ್ತೆ ಎಂಕಲ್ ಈಶ್ವರ ಕಟ್ಟೆ ರೀಚ್ ಆಯ. ಸೊ ದಾದ ಬಂಡ ನಾನು ಇತ್ತು ನಮ್ಮ ಪಿದಾಡ್ನಾಗ ನಾಲಾರೆ ಆತಂದು. ಸೊ ಪೂರ ಪೋಂದುಲ್ಲೇರು ಕತ್ತಲಿಟ್ಟು ತೋಜಿ ಬೇಗ ಪೋಂಡಂತೆ ನಮಕ್ ದೊಂಬು ತಿಕ್ಕುಜ್ಜಿ ದೊಂಬು ತಿಕ್ಕನ ಬಕ್ಕ ನಡಪೆಗ ಹಿಡ್ದು ಬೇಗ ಪಿದಾಡ್ದು ಪೋಂಡ ನೆಟ್ಟಂತೆ ಇಲ್ಲಿ 8 ಗಂಟೆನ ರೀಚ್ ಆಪ. ಸೊ ನಾನು ಬೊಕ್ಕ ವೀಡಿಯೋ ಮಲ್ತೊಂಡು ಗೊತ್ತ ಇತ್ತನೆ ಮಲ್ತಿಂದ ಕತ್ತಲಿರುತ್ತೆ ಎನ್ನ ಮೋನೆ ಮಾತ್ರ ತೋಜು. ಅದನ್ನ ಪಂಡ್ರೆ ಪೋಯೆ ನೆನಪಾಯ್ತು. ಸೊ ಬೊಕ್ಕ ಮಲ್ಪುಗ ಖಾಲಿ ಕಾಡು ಬಂದಿಲ್ಲ. ಎಂಕ್ಲು ದ್ವಾರ ರೀಚ್ ಏತಂಡಿ ಟೈಮು ದೇ 3 ಪೂಜಾ ಕೊಲ್ಲೇರು ಬೋನ ಕಲ್ಲೇರು ಪೂಜಕ್ಕ ಓ ಪೂಜಕ್ಕ ಪೂಜಕ್ಕ ಹೊರ ತಿರ್ಗಲಿ ಇವರೆಲ್ಲ ಬರ್ಪಾರ್ ವ್ಲಾಗಿಡ್ ಬರ್ಪಾರ್. ಆ ರೀತಿ ಡೈರೆಕ್ಟ್ ಅಡೆಗೆ ಹೋಗ್ತಾರ. ಇರ ಅವಳು ಉಂತಾರ ಇಜ ಅಲ್ಲೇ ಅವಳು ಮೂಜಿ ಜನ ಬೀಗಬಲ್ಲಿ ಯೂಟ್ಯೂಬ್ ವ್ಲಾಗ್ ಗೀತಾ ಕಲ್ಲೇರ್ ಅಲ್ಲ ಇತ್ತೆ ಮಾರಿ ಇತ್ತೆ ಯೋಗಿತಕ್ಕ ಮೇರ್ಸಿ ಯೋಗಿತಕ್ಕಗೆ ಗೀತಕ್ಕ ಇತ್ತೆ ವ್ಲಾಗ್ ಪಾತಿರ್ವೀರ್ ಇಜಡು ಬಚ್ಚಿದಿ ಅನ್ಪಲ್ ನಮ್ಮ ಒಂಜಿ ಪೋಪಿನ ಇತ್ತೆದ ನೆಕ್ಕ ಕರೆಕ್ಟ್ ಸಿಚುವೇಶನ್ಗೆ ಪಂಡೆ ಕಲ್ಲು ಮುಳ್ಳು ದೆಕ್ಕದ ಅದಂತ ಅಯ್ಯಪ್ಪನ ಸಾಂಗ್ ಅಪ್ಪೇನ ನೆಕ್ಕಿದ ಅದು ಸಾಂಗ್ ಹೆಂಜೊಂಡು ತುಳುವಿದರಿತ್ತೆ ಎದುರಿತ್ತಿನಕ್ಳು ಮಾತ್ರ ತೋಜಿರಿ ಕತ್ತಲೆದ್ದು ನಾನೊಂದು ಫ್ಲ್ಯಾಶ್ ಲೈಟ್ ಪಾನೆಟ್ಟು ತೋಜೆ ಎಂಜು ದ್ವಾರ ಕಡತದ ಎದುರು ಬತ್ತ ಕಾಚಿಲ ಕಡತ ಇದು 5:53 ಅಂಡು. ಸೊ 1:30 ಗಂಟೆ ಮಾತ್ರ ಮತ್ತೆ ನಡಪರೆ ಸ್ಟಾರ್ಟ್ ಮಾಡ್ತೀನಿ. ತೂಕ 5 ಗಂಟೆಗೆ ರೀಚ್ ಆಗ ಬಂದು ಒಂದೊಂದು ಪ್ಲೇಸ್ ಆನಾಗ ನಾನು ವೀಡಿಯೋ ಮಾಡಿದ್ದೆ. ನಾನು ಪಂಡ ಸಾದಿತು ಒಂದುಲ್ಲೇನಾ ಅದಕ್ಕೆ ನಾನು ಬೊಕ್ಕ ವೀಡಿಯೋ ತುದು ಪಾತಾರೆ ಆ ಒಂದು ಖಾಲಿ ಕಾರ್ಡು ಕಾಫಿ ಸಕ್ಕರೆ ಜನ್ನ ಕಾಪು ಆದಲಗೆ ಡ್ಯಾನ್ಸ್ ಅಂತ ಹೋಗಿ ಅವ ಪಂಡತ ನಾನು ಅಡ್ಡರ್ ಕಾಡತ್ತು ನಾನು ಐಕೋಲ ಅಡ್ಡರ್ ಕಾಡತ್ತು ಅಮ್ಮ ಒಂಜಿ ತೇರು ಕೂತು ಏರು ನಿನ್ನ ಒಂಜ ನಮಕ್ ಪೊಯ್ಯ ತಿಕ್ಕೊಡು ಇದನ್ನ ಸ್ಟ್ರೇಟ್ ರೋಡ್ ತಿಕ್ಕೊಡು ಕ್ಲೌಡ್ ಇಡ್ಬೋದು ಶೋಕಿತ್ತನತ ನನ್ನ ಇಂಚಿಗೆ ಬರ್ಪುಡ ಇಂಚ ಪೋಪುಡ ಇಂಚ ಪೋಪಿನ ಏರು ದ್ರಾಕ್ಷಿದಲ್ಲಕ ಗೊಂಚಲು ಉಂಡದ ಮೊಲ ಸ್ಟೋರಿಲ್ಲ ಅಂತ ಕೇಳಿ ಸ್ನೇಕ್ ಇಂದು ಉಚ್ಚಾವೆ ಕಾರ್ ದಾಟಿರ್ದೆ ಫೋನ್ ಯಾನು ತಾತ ಗೊಬ್ಬನ ಕೈಗೆ ಬರ್ತಾರೆ ಫೋನ್ ತಾತ ಹೋಯ್ತಿದ್ದೀನಿ ನಾನು ಓ ದೇವರ ತುಣ್ಣು ಅಂಚೆಂಕನಿಲ್ಲ ಇಲ್ಲದು ಇಲ್ಲೇ ಬತ್ತಿತ್ತು ಕಡಂಬಲೆ ಎಂಕ್ಲಿಲ್ಲ ಅಲ್ಲ ಮಹಾರಾಜ ಬಾರು ಅಂತ ನೀವು ಮೂಲತ್ತು ಅವಳು ಅಪ್ಪೆಲ್ಲ ಕಲ್ಲಡೆ ಸಲ ಬೈದನು ಲೆಕ್ಕ ನಿಲ್ತು ಇತ್ತೆ ಬೋಲ್ಪಾಂಡ್ ಗೈಸ್ ಇತ್ತೆ ಅಜ್ಜಿ 15 ಓಲಲ್ಲ ನುಯ್ ಕಡತತೆ ನುಯ್
ಸುಲಿ ಮುಕ್ಕಳು ಪಿರಾಡ್ದುಲ್ಲೇರು ವಲ್ಲ ವಲ್ಲ ಯಾರು ಬಂದ್ರೆ ಫೈನಲಿ ರೀಚ್ಡ್ ಮುಕ್ಕಳು ಪಿರಾಡ್ ಪೂಜಕ್ಕಲ್ಲೇರು ಅಲ್ಲ ಬುದ್ಧ ಲಿಶಾ ಖುಷಿ ಗೀತಕ್ಕ ಮೀನಾಕ್ಷಿ ಆಳು ತಿರ್ಗಿ ಮಗಳು ತಿರ್ಗೊಂದಿಲ್ಲ ಮೀನಾಕ್ಷಿ ಲೆಪ್ಪನಾಗ ನಿಶ್ರುತ ಬೋನಕ್ಕ ತಿಕ್ಕಿದ್ದೀರಿ ಮಾತ್ರ ಬೋನಕ್ಕೆ ದುರ್ಗ ಬೋನಕ್ಕ ಓನ್ಲಿ ಸ್ಪೀಡ್ ಹೈ ಸ್ಪೀಡ್ ರಿದಿಲ್ಲ ರಿದಿ ತಕ್ಕಲ್ಲಿ ಪೋಯಿನ ಹೈ ಸ್ಪೀಡ್ ಜಿನಾಲ್ ನಾನು ಮಕ್ಕರ್ ಅನ್ಬಲ್ ಗೈಸ್ ಖುಷಿ ಮಕ್ಕರ್ ಅನ್ಬಲ್ ಅವನು ಫೈನಲಿ ರೀಚ್ಡ್ ಅಡ್ಡೂರು ಕಡದು ನಾನು ಇತ್ತು ಅಂಜಿ ಅವಳು ಆ ದ್ವಾರ ಕಡತ್ತದು ಮುಖ್ಯ ಪ್ರಾಣ ದೇವಸ್ಥಾನ ಕಡತ್ತು ನಾನು ರೀಚ್ಡ್ ಏದು ಗಂಟೆ ಅಂದಿತ್ತೆ ಅಪ್ಪಣ್ಣ ನಮ್ಮ 2 ಗಂಟೆ ಮಾತಾಡಿತ್ತೊನ್ನ ಬರ್ರೆ ಅದಾ ಇಜುನ 3 ಗಂಟೆ ಹೋಗಿ 4 ಗಂಟೆ ಉಂತುದುಂತುದು ಬರ್ತಲ್ಲ ಸಾಗುಜಿ ಸೀದಾ ಬರೋಣ ಸರಿ ಅಡ್ಡು ರೀಚ್ ಬಾರ್ಡರ್ ಕ್ರಾಸ್ ಆಯ ಅಡ್ಡುದ್ದ ಒಂದೇ ಯಾನು ವೀಡಿಯೋ ಅಲ್ದಿದ್ದು ಮಾತ್ರವೇನು ಶೋಕಿ ಅವಳ್ತು ಆಯ್ತ ನಮ್ಮ ಕಾಜಿಲ್ಲದಲ್ಪ ಒಂಚೆ ನಿತ್ತನು ಮೋಡದ ಮಿತ್ತು ನಡಪುಲಕ ನೀರಿಲ್ಲ ಸೇರಿ ಪಟದೆತ್ತಂದಿಲ್ಲ ರೀಚ್ಡ್ ದಾದಿ ಅಲ್ಲಿ ರೀಚ್ ಆಯ ಆಜಿ 37 4 ಸ್ಟಾರ್ಟ್ ಮಾಡ್ತೀನಿ ಹಾಕಲು ಆಜರಿಗೆ ರೀಚ್ ಆಯ ವಾ ಅದು ಬನ್ನಿ ಗೀತಕ್ಕ ಅಂತ ಗೀತಕ್ಕ ಅಂತೀವಿ ಗೀತಕ್ಕ ಅವರ ಮನೆಗೆ ಅದು ಕಡ್ದಿಂಚು ಬಂದಿತ್ತೆ ಮನ್ಪುಜೀರು ಇಂಜಿನ ಫೈನಲಿ ಅತ್ತು ಆರು ಇಂಗ್ಲೀಷ್ ಫಾರಿನರ್ಸ್ ನಕ್ಲಕ್ಕ ಪಾತೇರಿ ಅದು ಯಾಕಡೆ ಏರು ಫೈನಲಿ ರೀಚ್ ರಾಜ ಮುಕ್ಕಾಲಕ್ಕೆ ಇಂಕ್ಲು ಪೊಳಲಿಗೆ ರೀಚ್ ಆದ ಇತ್ತ ಸಂತೆ ತಿಂದಿರ್ಬೋದಲ್ಲ ಇಲ್ಲಡೆ ಪೋದು ಪಾತೇರು ಸೊ ಎಂಕುಲು 4 ಪಿದ್ದಾರು ದಿನಕ್ಕಲು ಕರೆಕ್ಟ್ ಆಜಿ ಮುಕ್ಕಾಲೆಕ್ಕನಾಗ ರೀಚ್ ಆತ ಇಂಕ್ಲು ಓಲ್ಲ ಉಂತಂದೆ ಸೀದಾ ಪೋಯಿನಿ ಅಂಚಾದ ನಮಕ್ 2 ಗಂಟೆ 10 ನಿಮಿಷ ಮಾತ್ರ ದೆತ್ತೊನ್ನಿ ಇಂಕ್ಲು ಒಂಜಿ ವೇಳೆ ಅಲ್ಪ ಸುಸ್ತಾಂಡ್ ಬಂದ ಅವಳ ಉಂತು ಪೋತುಂಡ ನಾನೆಲ್ಲ ಮಸ್ತ್ ಲೇಟ್ ಆಯ್ತು ಬಟ್ ಎಂಕ್ಲು ಸೀದಾ ನಡ್ತೊಂದು ಸೀದಾ ಪೋಯಿನಿ ಮಸ್ತ್ ಖುಷಿ ಆಂಡ್ ಎನ್ನ ವ್ಲಾಗ್ಡ್ ಫಸ್ಟ್ ಪಾದಯಾತ್ರೆದ ಬ್ಲಾಗ್ ಪಾಡೊಂದುಲ್ಲೆ ಫಸ್ಟ್ ಪಂಡ ಯಾನ್ ಪೋಪಿನ ಫಸ್ಟ್ ಅತ್ ಯಾನ್ ಉಂದಿತ್ತೆ 3rd ಟೈಮು ಪುರಲ್ಗ್ ಪಾದಯಾತ್ರೆ ಪೋಪಿನ ಸೊ ಕಂಪ್ಲೀಟ್ 3 ಸರ್ತಿ ಆಂಡ್ ಫಸ್ಟ್ಗೆ ಫ್ಯಾಮಿಲಿದೊಟ್ಟಿಗೆ ನೆಕ್ಸ್ಟ್ ಇಂಚೆನೆ ಕುಸುಂಗದಟ್ಟೆ ಹಿಡ್ದು ಇತ್ತಂಡು ಪಾದಯಾತ್ರೆ ಅಪ್ಪಗ ಉಂದು 3rd ಟೈಮು ಸೊ ಬೊಕ್ಕ ಗಂಜಿಮಠರ್ದು ಬರ್ಪಿನಕ್ಲೆ 5:30ಕ್ಕೆ ಸ್ಟಾರ್ಟ್ ಮಲ್ತದೆ ತೋಜುಡು 8 ಗಂಟೆಗೆ ರೀಚ್ ಆತೇರು ಸೊ ಎಂಕ್ಲು ಪೂರ ಸಂತೆ ತಿರ್ಗಿದ್ದು ಬೊಕ್ಕ ರಾಮಕೃಷ್ಣ ತಪವನಗ್ ಪೋದು ಬೊಕ್ಕ ಉಲೆ ತಿಂಡಿ ಮಲ್ತದ್ದು ಪಿದಣ್ಣಿ ಅಂಚ ಎಂಕ್ಲು ಬನ್ನಾಗ ಒಂಜಿ 2 ಗಂಟೆ ಆತಂದೆ ಇಲ್ಲಡೆ ಬನ್ನಾಗ ಅಂಚೆ 8 ಗಂಟೆಗೆ ರೀಚ್ ಆಯ್ನಕ್ಲ ಪೂರ ಹತ್ತುನಾಗ ಬೇಗ ಬತ್ತಿನ ಎಡ್ಡಾಂಡ್ ಇಜಿಂಡ ಮಸ್ತ್ ನಮಕ್ ಸುಸ್ತಾತು ಅತ್ತಿಗಂತೂ ದೇವೇರ್ನ ಪೂಜಾ ಇಲ್ಲಕನೆ ತರ ತಿರ್ಗದ ಊಲೆ ಬೂರ್ರೆ ಆದಿತ್ತೇರು ಸೊ ಬೇಗ ಬತ್ತಿನೆಟ್ಟು ನಮಕ್ ದಾಲ ದುಂಬು ಪೂರ ತಿಕ್ಕಿಜ್ಜಿ ಬತ್ತ ಇತ್ತು ಇಲ್ಲಡು ಪಿದಡ್ನು ದುಂಬು ರಾಮಕೃಷ್ಣ ತಪವನಗ ಬರ್ಕ ಅನ್ವತ್ತಿ ಇಂಕ್ಲು ಏತ್ 4 ಪಿದಡ್ನಾಕಲು ಆಜಿ ಮುಕ್ಕಾಲೆಕ್ ದೇವೇರ್ನ ನೆಕ್ ಕಾರ್ದಿನತ
ಖುಷಿಯಾಗಿ ಆಗ್ತೇನೆ ತೂನಾಗ ಏಪಾರ ಬತ್ತು ಪೂರ್ತಿ ಜಿನ್ನ ಆಗ್ತಾನೆ ಸತ್ಯ ಹೆಂಗು ಹೊರ ಅಡ್ಡ ಊರ್ನಾಗ ನೆಮ್ಮದಿಯಾನ ಇತ್ತದಕ್ಕೂ ಇತ್ತು 8 ಗಂಟೆ ಅಂಡ್ 8:26 ಇತ್ತೆ ರೀಚ್ ಆಯ್ಯಾರ ಎಂಕ್ಲು ಮೀನು ಈ ದೊಂಬುಗು ಬೈದು ಗ್ಯಾರಂಟಿ ಇಂಕ್ಲು ಗಡ್ಡ ಜನ ಕರೆಕ್ಟಿಗೆ ದೂರ್ತಿ ಅವನು ದಾದನ ಇಂಕ್ಲು ಬೇಗ ಬತ್ತಿನ ಇಟ್ಟಾಂಡ ಅಪ್ಪ ಬೇಗ ನಡತು ಬರ್ಪಿನ ಒಂಜಿ ಒಂದು ಕೊರ್ಲಕ್ಕಾತು ಖಾಲಿ ರಡ್ಡು ಗಂಟೆ 10 ನಿಮಿಷದ ನೆಟ್ಟು ಒಯ್ದಂಗೆ ರಾಮಕೃಷ್ಣ ತಪವನ ಇತ್ತೆ ರಿಟರ್ನ್ ಆವೊಂದುಲ್ಲ ಬಸ್ ಇಟ್ಟು ಪೋಂದುಲ್ಲ ಇತ್ತೆ ಪೋನಾಗ ಎಂಚಿತ್ತುಂಡು ವ್ಯೂ ಇತ್ತೆ ಎಂಚುಂಡು ತುಲೆ ಸೊ ಒಂದಾದಿತ್ತುಂಡು ಏನಿತ್ತ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚೆನೆ ಬ್ಯಾಕ್ ಗ್ರೌಂಡ್ ವಾಯ್ಸ್ನ ಇಗ್ನೋರ್ ಮಲ್ಪ್ಲೆ.